ಫ್ರೆಂಡ್ಸ್ ಇನ್ನೇನುಕುಲು KFC ಚಿಕನ್ ಎಂಚ ಮಲ್ಪುನ್ ಪಂದ್ ತೂಕ ಮಸ್ತ್ ಜನ ಲೈಕ್ ಮಲ್ಪುನ್ ಅಂಚಿನ KFC ಚಿಕನ್ ಎಂಚ ಮಲ್ಪುನ್ ಪಂದ್ ಯಾನ್ ಈ ವಿಡಿಯೋ ನಿಗಲೆಗ್ ತೋಪಾವೆ ನಿಗಲೆಗ್ ಎನ್ನ ಚಾನೆಲ್ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಕೊರ್ಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ ಚಿಕನ್ ಎಂಕುಲು ಇಲ್ಲಡ್ ಮಲ್ಪುಂಡ ಏತ್ ಲೆಹರ್ ಲೆಹರ್ ಆದ್ ಏತ್ ಶೋಕ್ ಆದ್ ಬರ್ಪುಂಡ್ ಪಂದ್ ಅಂಚನೆ ಒಂದು ತಿನ್ನಗಲ ಆತೆ ಟೇಸ್ಟಿ ಆದ್ ಉಪ್ಪುಂಡು ತೂಲೆ ಇಲ್ಲಡೆ ಮಲ್ಪುಲೆ ಚಿಕನ್ KFC ಮಲ್ಪರೆಗ್ ನಾಲ್ ತುಂಡುದಾತ್ ಟೆಂಡರ್ ಚಿಕನ್ಗೆ ತೊಂಡೆ ಟೆಂಡರ್ ಚಿಕನ್ ಪಂಡ ಒಂತೆ ಲತ್ ಚಿಕನ್ ಉಂದು ಮಸ್ತ್ ಮಲ್ಲ ಚಿಕನ್ ಮಲ್ಲ ಕೋರಿದತ್ತು ಒಂತೆ ಕಿಂಜ ಕೋರಿದ ಚಿಕನ್ ನಿಗಲ್ ಫಾರ್ಮ್ ಪೋದು ಕೇಂಡ ಟೆಂಡರ್ ಚಿಕನ್ ಕೊರ್ಲೆ ಪಂಡ ಕೊರ್ಪೆರು ಐತೆ ಲೆಗ್ ಪೀಸ್ ಯಾನ ನಾಲ್ಗೆ ತೊಂದೆ ಲೆಗ್ ಪೀಸೆ ಬೋರ್ಡ್ ಪಂದಾಲ ಇಚ್ಚಿ ಬೇತೆ ಓಲ ಪೀಸ್ ತಿದ್ಲ KFC ಚಿಕನ್ ಆಪುಂಡು ಅಂಚನೆ ಐಕ್ಯಾನ ಕೊತ್ತಂಬರಿ ಪೌಡರ್ 1 ಸ್ಪೂನ್ ದಾದ ತೊಂದೆ ಅವೆನ್ನಕ್ಯಾನ್ ಪಾಡೊಂದುಲ್ಲ 1 ಸ್ಪೂನ್ ದಾದ ಪೆಪ್ಪರ್ ಪೌಡರ್ ಅವೆಲ್ಲ ನೆಕ್ ಪಾಡೊಂದುಲ್ಲ 1 ಸ್ಪೂನ್ ದಾದ ರೆಡ್ ಚಿಲ್ಲಿ ಪೌಡರ್ ಉನೆಲ್ಲ ನೆಕ್ ಪಾಡೊಂದುಲ್ಲ 1 ಸ್ಪೂನ್ ದಾದ ಗರಂ ಮಸಾಲ ಪೌಡರ್ 1 ಸ್ಪೂನ್ ದಾದ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಉನೆಲ್ಲ ಅಂಚನೆ ರುಚಿಗೆ ಏತ್ ಬೋರ್ಡ್ ಹಾಕ್ಕೊಂಡು ಆತು ಉಪ್ಪು ಒಂದೇನು ಪೂರ ಐತೆ ಸರಿ ಐತೆ ಮಿಕ್ಸ್ ಮಲ್ಪೋಡು ಈಟೆ ಯಾನ ಪಾಡ್ದಿನ ಮಸಾಲ ಪೌಡರ್ ಪೂರ ದಾದ ಉಂಡು ಐಟ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಈ ಥರ ಮಿಕ್ಸ್ ಮಲ್ತಾಯ್ಬೇಕ 3 ಗಂಟೆ ಇಂಚನೆ ಒಂದೆನು ದೀವೋಡು ದಾದ ಮಸಾಲ ಉಂಡು ಅವು ಚಿಕನ್ ಪೀಸಿಗೆ ಸರಿ ಇಟ್ಟೆ ಒಯ್ತನಡು ಇಂಚನೆ ದೀತಿತ್ತೇನೆ ಇತ್ತೆ 3 ಗಂಟೆ ಆಯ್ ಬೊಕ್ಕ ನೆಕ್ ಈ ಚಿಕನ್ ಪೀಸನ್ನು ಒಂದೇ ಬಾಜನಡು ಎಂಕುಲು ದಾದ ಇಂಗ್ರೀಡಿಯೆಂಟ್ಸ್ ಪಾಡ್ರಂಡು ಆ ಪಾಡ್ಗ ಒಂದೇ ಚಿಕನ್ ಪೀಸನ್ನು ಈ ಥರ ಸೈಡ್ ಹಿಡ್ದೀಗ 1 ಕಪ್ ದಾತ ಯಾನು ಮೊಸರುಗೆ ತಂದೆ ಅವೆ ನಾನು ಸೈಡ್ ಇಂಚ ಪಾಡೊಂದುಲ್ಲ ಆ ಮೊಸರುಗು ಒಂತೆ ಜೀರಿಗೆ ಪೊಡಿ ಒಂತೆ ಪೆಪ್ಪರ್ ಪೌಡರ್ ಒಂತೆ ಕೊತ್ತಂಬರಿ ಪೌಡರ್ 1 ಸ್ಪೂನ್ ದಾತ ರೆಡ್ ಚಿಲ್ಲಿ ಪೌಡರ್ ರುಚಿಗೆ ಏತು ಬೋರ್ಡ್ ಹಾಕ್ಕೊಂಡು ಆತ ಉಪ್ಪು ಒಂದಿನಿತ್ತೆ ನಾನು ಅವರ ಯಾನ ಕೈ ಪಾಡ್ದೆ ಶೋಕಡೆ ಮಿಕ್ಸ್ ಮಲ್ಪೆ ಮಿಕ್ಸ್ ಮಲ್ತದು ಪ್ರತಿ ಒಂದು ಚಿಕನ್ ಪೀಸಿಗೆ ಯಾನು ಈ ಥರ ಟಿಂಗ್ ಮಲ್ಪೆ ಪ್ರತಿ ಒಂದು ಚಿಕನ್ ಪೀಸ್ಲ ಅಂಚನೆ ಮಲ್ಪೋಡು ಚಿಕನ್ ಪೀಸ್ದ ಮಿತ್ತು ಮಸಾಲೆ ಪಾಡ್ನ ದುಂಬೆ ಕಟ್ ಕೊರ್ಪಿನಾಂಡ ಕಟ್ ಮಲ್ಪುನಾಂಡ ಕಟ್ ಮಲ್ಪೊಲಿ ಅಂಡ ಯಾನು 3 ಗಂಟೆ ನೆನೆಯರೆ ದೀತಿನೆಟ್ ಐಕ್ ಮಸಾಲೆ ಒಯ್ಪುಂಡು ಅಂಚ ಯಾನು ಚಿಕನ್ ಪೀಸ್ದ ಮಿತ್ತು ಕಟ್ ಮಲ್ದಜಿ ಮೊಸರು ಪಾಡ್ನೆಟ್ ಚಿಕನ್ ಪೀಸುಲು ಎಡ್ಡೆ ಜ್ಯೂಸಿ ಅದು ಬರ್ಪುಂಡು ಅಂಚ ಅದೇನು ಮೊಸರು ಪಾಡ್ನಿ ಸರಿ ಇಟ್ಟೆ ಮಿಕ್ಸ್ ಮಲ್ತದು ನನ್ನ 1 ಗಂಟೆ ಯಾನು ಉಂದೇನು ನೆನೆಪರೆ ದೀಪ ಇಂಚನೆ KFC ಚಿಕನ್ ಲೆಹರ್ ಲೆಹರ್ ಬರೋಡಾಂಡ ಐಕ್ ಕೋಟಿಂಗ್ಲ ಯಾನಿತ್ತೆ ತೋಪವನಂಚಿನ ಕೋಟಿಂಗ್ಲ ಮಸ್ತ್ ಇಂಪಾರ್ಟೆಂಟ್ ಯಾನ ಅರ್ಧ kg ದಾತ ಮೈದಾ ಹಿಟ್ಟಿಗೆ ತೊಂದೆ 1 ಸ್ಪೂನ್ ದಾತ ಜೀರಿಗೆ ಪೌಡರ್ ನಾನು ಪಾಡೊಂದುಲ್ಲ ಒಂತೆ ಪೆಪ್ಪರ್ ಪೌಡರ್ ಪಾಡೊಂದುಲ್ಲ ಒಂತೆ ಕೊತ್ತಂಬರಿ ಪೌಡರ್ ನಾನು ಪಾಡೊಂದುಲ್ಲ ಒಂತೆ ರುಚಿ ಬರೋಡು ಅಂಚಾದೆ ಯಾನು ಒಂತೆ ಉಪ್ಪು ಪಾಡೊಂದುಲ್ಲ 1 ಸ್ಪೂನ್ ದಾತ ರೆಡ್ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲ ಕಲ್ಲರ್ಲ ಬೋರ್ಡ್ ಹಾಕ್ಕೊಂಡು ಒಂತೆ ಸ್ಪೈಸಿಲ ಬೋರ್ಡು ಐಗೋಸ್ಕರ ಯಾನು ರೆಡ್ ಚಿಲ್ಲಿ ಪೌಡರ್ ಪಾಡಿಯೆ ಇತ್ತೆ ಒಂದೇನು ಪೂರೆಲ್ಲ ಸರಿ ಇಟ್ಟೆ ಮಿಕ್ಸ್ ಮಲ್ಪೋಡು ಚನೆ ಕೋಲ್ಡ್ ವಾಟರ್ ಫ್ರಿಜ್ ಹಿಡ್ದಿತ್ತಿನ ಕೋಲ್ಡ್ ವಾಟರ್ ಬೋರ್ಡು ತೂಲೆ ನೆಟ್ಟು ಐಸ್ಲ ಉಂಡು ಯಾನು
ಕೋಲ್ಡ್ ವಾಟರ್ ಗೆತ್ತೊಂದೆ 1 ಲೀಟರ್ದಾತು ಒಂಜೊಂಜೆ ಚಿಕನ್ ಪೀಸನ್ನ ಇತ್ತೆ ಗೆತ್ತದು ಈ ಮೈದಾ ಹಿಟ್ಟು ಸರಿ ಇಟ್ಟೆ ಮುರ್ಕವೆ ಪಂಡ ಮುರ್ಕವನು ಮಾತ್ರ ಆತು ಕೋಟಿಂಗ್ ಮಲ್ಪರು ಮಾತ್ರ ಆತು ಸರಿ ಇಟ್ಟು ಇಂಚ ಒತ್ತುದು ಐಟು ಮುರ್ಕವಡು ಪಂಡ ಐಟು ಸರಿ ಇಟ್ಟು ತಾಗೋಡು ಚಿಕನ್ ಪೀಸನ್ನ ಇಂಚ ಮೈದಾ ಹಿಟ್ಟು ಮುರ್ಕದು ಆಯ್ಬೇಕ ಗೆತ್ತೊಂದಿನ ಕೋಲ್ಡ್ ವಾಟರ್ಡು ಇಂಚ ಮುರ್ಕದು 1 ನಿಮಿಷ ಯಾನ ಇಟ್ಟು ದೀಪೆ 1 ನಿಮಿಷದಿಂದ ಯಾವುದು 1 ನಿಮಿಷ ಆಯ್ಬೇಕ ಈ ಚಿಕನ್ ಪೀಸನ್ನ ಯಾನು ಕೋಲ್ಡ್ ವಾಟರ್ ಹಿಡಿದು ಪಿದಾಯ್ಗೆಪ್ಪುವೆ ಅನವರ ಯಾನು ಮೈದಾ ಹಿಟ್ಟು ಸರಿ ಇಟ್ಟು ಇಂಚ ಮುರ್ಕವಡು ಬೊಕ್ಕ ಇಂಚ ಪಂದೋಡು ಪಂಡ ಐಟ್ ಅಂಟದಿತ್ತಿನ ದಾದ ಮೈದಾ ಹಿಟ್ಟುಂಟು ಅವು ಪೂರ ತಾಲೋಡು ಅಂಚ ಸರಿ ಇಟ್ಟೆ ನನವರ ಮುರ್ಕವೆ ಅಂಚನೆ ನನವರ ಈ ಥರ ಶೋಕುಡೆ ಪಂದವೆ ಪಂಡ ಈಗ ಅಂಟಿದಿನ ದಾದ ಎಕ್ಸ್ಟ್ರಾ ಮೈದಾ ಹಿಟ್ಟುಂಡು ಅವು ತಾಲೋಡು ಪಂಡ ಅಂಚನೆ ಮೂಜಿ ಸಲ ಯಾನಿ ಈ ಮೈದಾ ಹಿಟ್ಟು ಮುರ್ಕದು ಪಂದವೆ ತುಲೆ ಇಂಚ ಮಲ್ತುಂಡ ಎಡ್ಡೆ ಲೆಹರ್ ಆದ ಚಿಕನ್ ಬರ್ಕೊಂಡು ಯಾನ ನನಗೆ ಪ್ಲೇಟುಡೊಂದು ದೀಪೆ ಅಂಚನೆ ಸೇಮು ಉರಿದಿನ ಚಿಕನ್ ಪೀಸ್ಲ ಅಂಚನೆ ಮಲ್ಪೊಡು ಯಾನಿ 4 ಚಿಕನ್ ಪೀಸದು ಲೆಹರ್ ಬರ್ಪಿಲೆಕ್ಕ ಕೋಟಿಂಗ್ ಮಲ್ತದು ರೆಡಿ ಮಲ್ದೆ ಇತ್ತೆ ಈ ಚಿಕನ್ ಪೀಸನ್ನ ಫ್ರೈ ಮಲ್ಪುಗ ಬಾಣಲೆಡು ಮೀಡಿಯಮ್ ಫ್ಲೇಮುಡು ಯಾನು ಒಂದು ಎಣ್ಣೆನ ಬೆಚ್ಚ ಹೊರದಿತ್ತೆ ಬೆಚ್ಚ ಆತುಂಡವು ಇತ್ತೆ ಯಾನು ಕೋಟಿಂಗ್ ಮಲ್ದಿತ್ತಿನ ಒಂದೊಂದೇ ಚಿಕನ್ ಪೀಸನ್ನ ಆಯ್ತು ಬಿಡೊಂದುಲ್ಲೆ ಫ್ಲೇಮುಡೆ ಸರಿಯಿತೆ ಫ್ರೈ ಆವಡು ಚಿಕನ್ ಪೀಸ್ ಮೀಡಿಯಮ್ ಅಂಡ 10 ನಿಮಿಷ ಫ್ರೈ ಅಂಡ ಯಾವುದು ಅವೇ ಒಂತೆ ಮಲ್ಲ ಪೀಸ್ ಅಂಡ 16 ನಿಮಿಷ ಅಂಡಲ ಪೋಡ ಹಾಕೊಂಡು ಫ್ರೈ ಆವರೆಗೆ ಗೋಲ್ಡನ್ ಬ್ರೌನ್ ಕಲರ್ ಹಾಪಿನ ಮಿಟ್ಟ ಯಾನು ಸರಿಯಿಟ್ಟೆ ಫ್ರೈ ಮಲ್ತೆ ಈಟ್ ಫ್ರೈ ಹಾಪಿನ ಈ ಒಂದು ಕೂಲೆ ಲೆಹರ್ ಆದ KFC ಚಿಕನ್ ರೆಡಿ ಅಂಡು